ಫ್ರೆಂಡ್ಸ್ ಇನ್ನೊಂದು ಎಂಕುಲು ಒಂಜಿ ಸಂಘ ಬೆಟ್ಟು ಮಾಲ್ದಾಡ್ಗೆ ಪೋಂದುಲ್ಲ ದಾಯ ಪಂಡ ಅಲ್ಪ ಪದ್ಮಾವತಿಂದು ಒಂಜಿ ಕ್ಯಾನ್ಸರ್ ಇಡು ಒಂಜಿ ಮಸ್ತ್ ಒದ್ದಾಡೊಂದುಲ್ಲೆರ್ ಪಾಪ ಅಂಚೆ ಎಂಕುಲು ಅಡೆ ಪೋಂದುಲ್ಲ ಮಸ್ತ್ ಪಂಡ 7 ತಿಂಗೊಲ್ದಿಂಚಿ ಕ್ಯಾನ್ಸರ್ ಒದ್ದಾಡೊಂದುಲ್ಲೆರ್ ಪಾಪ ಪೊಂಜೋಕುಲು ಇಜ್ಜಿ ರಡ್ಡುಲ ಅಂಜೋಕುಲು ಮಾತ್ರ ರಡ್ಡು ಐಟುಲ ಎಲ್ಲ ಬಾ ಮಗ್ಯಾರ್ನ ಹುಷಾರಿಜ್ಜ ಅಂದ ಕ್ಯಾರಲಾಡು ಉಲ್ಲಕಲ್ನ ಊರು ಕ್ಯಾರಲಾಡು ಅಂಡ ಬೊಕ್ಕೊರಿ ಮಲ್ಲ ಮಗ್ಗೆ ಮೂಲು ಗಾಡಿ ಬಾಲ್ಕೆ ಎಂಕಲ್ ನಮ್ಮನೆ ಊರ್ದ ಜಯಂತಿನ ಮದ್ಮೆ ಅದು ಇಲ್ಲಿ ಕಟ್ಟದು ಮುಲ್ಪನೆ ಉಳ್ಳೇರು ಸಂಘ ಬೆಟ್ಟೋಡು ಉಮ್ಮೆಂಕಲ ಕಂಪಿನ ಪಾಪ ಬರೋಂದಿತ್ತೋಲ ಅಲ್ಲ ಇದು ಕಾರ್ ಪೂರ ಅಲ್ನಲ್ಲ ಬೇನೆಲೆ ಕುಲ್ಲಾರೆ ಮಿಷಿನ್ ಕಟ್ಟಿಂಗ್ ಬೀಜ ದೊಂಕಾರೆ ಪೂರ ಒಂದಿಜ್ಜಿ ಅಂಚಾದು ಅಲ್ಲಿತ್ತ ಕೂಲಿ ಬೇಲೆ ಪೋಂದುಲ್ಲೋಲ್ ಫ್ರೆಂಡ್ಸ್ ಅಂಚ ಇಲ್ಲು ಕಟ್ಟದೇರು ಇಲ್ಲದ ಲೋನು ಎಂಕ್ಲೆಗಲ ಸಹ ನಮಕ್ಕಲ ಅಂಚೆನೆ ಬಂಗ ಉಂಡು ಆಂಡಲ ಒಂದು ಅತೀ ಬಂಗದಕ್ಕಲು ಮಸ್ತ್ ಬಂಗ ಪಾಪ ಪಂಡ 30,000 ತಿಂಗೋಲುಗು ಅರ್ನ ಮರ್ದಿಗೆದಿ ಓಡು ಅವು ಪಂಡ 30,000 ಹೆಂಚ ಪಂಡ ಆರೆಗ್ ಸ್ಕ್ಯಾನ್ ಚಕಪ್ ಪೂರ ನೆತ್ತೇರ ಒಂದು ಪೂರ ಚಕ್ ಮಲ್ಪಾರ ಉಂಡುಗೆ ಅಂಚ 30,000 ಸ್ಕ್ಯಾನಿಂಗ್ ನೆಕ್ಕೆದಿ ಓಡು ಚಕಪ್ಗೆದಿ ಓಡುಗೆ ಮರ್ದದ ಬೇತೇನೆ ಪೂರ ಆರು ಪನ್ಪೇರು ಎಂಚಿನ ಪೂರ ಪಂಡದ ಫ್ರೆಂಡ್ಸ್ ನಿಕುಲು ದುಮ್ಮುಲ ಎಂಕ್ ಯಾನು ಒಂಜಿ ಅಕೌಂಟ್ ನಂಬರ್ ಪಾಡ್ನೆಕ್ಕ ಪೂರ ಮುರಾಂದು ಒಂಜಿ ಇಲ್ಲು ಪೊತ್ತಿನೆಕ್ಕಲ ಪೂರ ಮಸ್ತ್ ಹೆಲ್ಪ್ ಮಲ್ದಾರ್ ಫ್ರೆಂಡ್ಸ್ ಅಂಚೆನೆ ನೆಕ್ಕಲ ಒಂಜಿ ಮಸ್ತ್ ಹೆಲ್ಪ್ ಮಲ್ಪುಲೆಂದು ನಾನು ಕೇನೊಂದುಲ್ಲೆ ನಿಕಲ್ಡ ದಯ ಪಂಡ ಒಂದು ಪದ್ಮಾವತಿ ಕುಲಾಲ್ ನಮಕ್ ಜಾತಿ ಬೊರ್ಚಿ ನಮ್ಮ ಅಪ್ಪೆಲಕನೆ ಪಾಪ ನಮ್ಮ ಜಾತಿ ಭೇದದಲ್ಲ ಮಲ್ಪುನಕಲ ಹತ್ತು ನಮ್ಮ ಒಂಜಿ ಫ್ಯಾಮಿಲ್ದ ಲೆಕ್ಕನೆ ಅಕ್ಲೆ ನಿಕ್ಲು ಇಂಚೆನೆ ಮಸ್ತ್ ಹೆಲ್ಪ್ ಮಲ್ಪುಲೆ ಫ್ರೆಂಡ್ಸ್ ಆಯ್ನಾತ್ ಈ ವಿಡಿಯೋನ ಶೇರ್ ಮಲ್ಪುಲೆ ನಿಕ್ಲು ಒರಿ ತೂಯಿನಾಕಲ್ ಒಂಜಿ ನಿಕ್ಲ ಫ್ರೆಂಡ್ಸ್ ನಾಕ್ಲೆ ಕೇರೆಗಂಡಲ ಒಂಜಿ ಆಯ್ನಾತ್ ಈ ವಿಡಿಯೋನ ಶೇರ್ ಮಲ್ತಾರ್ನಂಡ ಖಂಡಿತ ಅರೆಗ್ ಒಂಜಿ ಹೆಲ್ಪ್ ಆಪುಂಡು ಅರ್ನ ಊರು ಕೇರಳಾಡ್ಗೆ ಪಾಪ ಆರು ಮೂಲಿತ್ತಂದಲ ಇಪ್ಪುನು ಇತ್ತೆ ಮೂಲು ಕೇರಳಾಡ್ ಒಂಜಿ ಮುಸ್ಲಿಮ್ಸ್ದಾರ ಅರ್ನ ಫೋನ್ಡು ಅಲ್ಲಿ ಜಯಂತಿ ಪೂರ ಪಂಡೋಲೆಂಡ ಮುರಾನಿ ಮುಸ್ಲಿಮ್ಸ್ದಾರ ಒಂಜಿ ಹೆಲ್ಪ್ ಮಲ್ದೇರ್ಗೆ ಕಾಂಗ್ರೆಸ್ BJP ದಾಕಲು ಪೂರ ಹೆಲ್ಪ್ ಮಲ್ದೇರ್ಗೆ ಅವೇ ನಮ್ಮ ಈ ಸೀಕ್ ಪೂರ ಜಾತಿ ನೀತು ತೂಪುಜ ಬೊಕ್ಕ ಕಾಂಗ್ರೆಸ್ BJP ಅವೊಂದು ಪೂರ ತೂಪುಜ ನಮ್ಮ ಹೆಲ್ಪ್ ಮಲ್ಪ ಅಂಚದ ಆಯ್ನಾತ್ ಈ ವಿಡಿಯೋನ ಶೇರ್ ಮಲ್ಪುಲೆ ಅಮ್ಮಲ ಕನ್ಯಾರು ನಮಕ್ ಎಂಚ ಅಪ್ಪೆ ಉಂಡು ಅಂಚ ಒರಿಯೊರೆ ಅಪ್ಪೆ ಉಂಡು ಒರಿಯೊರೆ ಕಲೆ ಒಂದೇರು ಕಲೆ ಒನ್ಯಾಕಲು ಏತ್ ಬೇನೆ ಬೇಜಾಡು ಉಪ್ಪೇರು ಪೂರ ಎಂಕ್ ನಮಕ್ ಗೊತ್ತುಂಡವು ಎಂಕಾಯಿನ ಅನುಭವ ನಮ್ಮನ ಕಲೆ ಒಂದು ಎಂಕ್ ಏತ್ ಬೇಜಾರು ಡೊಲ್ಲೆ ಪಂಡದು ಆಯ್ನಾತ್ ಶೇರ್ ಮಲ್ಪುಲೆ ಆಯ್ನಾತ್ ಹೆಲ್ಪ್ ಮಲ್ಪುಲೆ ಏತ್ ತೀರ್ಂಡು ಒಂಜಿ 50-100 ರೂಪಾಯಿ ಅಂಡಲ ಈ ಸ್ಕ್ಯಾನರ್ ಅರ್ನ ಮಗನ ಸ್ಕ್ಯಾನರ್ ಕೊರ್ತೇನು ನಮ್ಮನ ದಾಲಜ್ಜಿ ಅರ್ನ ಮಗನನೆ ಸ್ಕ್ಯಾನರ್ ಉಂಡು ಚಕ್ ಮಾಲ್ತಂಡಲ ಗೊತ್ತಾಪುಂಡು ಅರ್ನ ಮಗನ ಸ್ಕ್ಯಾನರ್ ಐಟ್ ಪಾರ್ದ ನಮ್ಮನ ಹತ್ತು ದಾಲ ಐಕ್ ನಿಕ್ಲೆಗ್ ಏತ್ ಒಂಜಿ 50-100 ನಮ್ಮ ಎಂಚೆನೆಲ್ಲ ತಿಂದು ಖರ್ಚಾದು ಪೋಪುಂಡು ಫ್ರೆಂಡ್ಸ್ 50-100 ರೂಪಾಯಿ ಪಾರ್ದು ನಿಕುಲು ಆಯ್ನಾತ್ ಹೆಲ್ಪ್ ಮಲ್ಪುಲೆಂದು ಅನ್ಕೇನು ಆಯ್ನಾತ್ ಶೇರ್ ಮಲ್ಪುಲೆ ಬೊಕ್ಕ ಕಮೆಂಟ್ ಕೂಡ ಮಲ್ಪುಲೆ ಕಮೆಂಟ್ಗೋಸ್ಕರ ಪಾರ್ದನತ್ತು ಸಬ್ಸ್ಕ್ರೈಬ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಲೈಕ್ ಮಲ್ಪುಲೆ ಎಂದು ನಾನು ಪಾಡ್ನ ವೀಡಿಯೋನ ಹತ್ತು ಫ್ರೆಂಡ್ಸ್ ಇನ್ನಿತ್ತ ವೀಡಿಯೋ ನಾನು ಆಯ್ನದು ಬೇಜಾಡು ಪಾಡೊಂದುಲ್ಲೆ ಪಂಡ ಪೂರ ಅರ್ನ ಕಷ್ಟ ಅಂತೂಲೆ ಪಾಪ ಬುಲಿಪಾರ್ಲ ಬರ್ಪುಜಾರೆ ಬುಲ್ತು ಸಾಕಾದು ಪೋತುಂಡು ಎಂಕ್ ಇಂಜಿನಲ ನಮ್ಮ ನೆರ್ದು ಎಂಕ್ ಹೆಲ್ಪ್ ಆರತ್ತು ಅರೆಗೊಂಜಿ ಹೆಲ್ಪ್ ಅಂಡ ನಮ್ಮನು ದೇವೆರೆಡ್ಡೆ ಮಲ್ಪೇರು ನಿಕ್ಲೇನು ಮಾತೆರನ್ನ ದೇವೆರೆಡ್ಡೆ ಮಲ್ಪಾಡು ಬಂಡದು ನಾನು ಈ ವಿಡಿಯೋನು ಫಸ್ಟಿಗೊಂದು ಸ್ಟಾರ್ಟಿಂಗ್ ಈ ವಿಡಿಯೋನು ಬುಡಾಂದ ತೂಲೆ ಬಾಯ್ ಫ್ರೆಂಡ್ಸ್ ಎಂಚಲ್ಲಾರು ನಾನಿನ್ನಿ ಒಂಜಿ ಗಾಡಿ ಬಲಿಕೆ ಸಂಘ ಬೆಟ್ಟು ಗಾಡಿ ಬಲಿಕೆ ಬೈದೆ ಜಯಂತಿ ಬೊಕ್ಕ ಹರೀಸ್ ಮೊಕ್ಲೆಲ್ಲ ಬೇಗ ಹರೀಸರ್ ನನ್ನ ಅಮ್ಮ ಪಾಪ ಭಾರಿ ಒಂದು ಹುಷಾರಿಜ್ಜಂದ ಒಂದು ಕ್ಯಾನ್ಸರ್ ರೋಗಡು ಭಾರಿ ಬಂಗೋಡಿಲ್ಲೇರು ತಿಂಗೋಲುಕು ಎತ್ತ ಇನ್ನೆ ಸಂಗೆ ಎತ್ತ ಆಪುನಿಕೆ ಚಾರ್ಜ್ ಪೂರ ಅವು ಏತ್ ಇಂಜಿನ ಪಂದಕ್ಕಲನ್ನ ಅಡ್ಡನೆ ಕೇಳಿದೆ ಫ್ರೆಂಡ್ಸ್ ಪಲ ಅಡ್ಡನೆ ಪೋದು ಪಾತೇರ್ಗ
ಮೇರೆಗೆ ತೋರಿಸ್ತಾಂದು ಸಾರಿ ಜಾಗ ಊರ್ದು ಹೇಳ್ತೀವಲ್ಲ ಅಂತೆ ಓಲೀರು ಸ್ವಲ್ಪ ಊರು ಮುಲ್ಪನೇನ ಓಲೀರು ಇಲ್ಲಿ ಮೂಲು ಕೇರಳ ಕೇರಳ ಇಲ್ಲಿ ಅವ್ರು ಏನು ಮಾತಾಡಲಿರಿ ಅವರು ಮಜಾ ಮಾಡ್ರಿ ಮಗಿ ಮಗಿ ಮೂರುಳ್ಳಿ ಕೊಂಚೊಕ್ಲೆ ಎತ್ತೀರಿ ಇಚ್ಛೆ ರಟ್ಟು ಲಾಂಜೋಕ್ಲೆ ಅದು ನಿಜ ಮಾಡ್ರಿ ಕೂಲಿಗಲಸ ಇರಂಗೆ ಸಾರಿ ಜನ ಪೂರ್ತಿ ಹೇಳ್ತೀವಲ್ಲ ಮೂಲೆ ಇಲ್ಲ ಇರವರ ಅಷ್ಟು ಸಾರಿ ಜನ ಇದಕ್ಕೆ ಮಾಡಿದ್ದಾರೆ ಮರ್ಮ ಪೂ ಒಂದು ಪೂ ಒಂದಲ್ಲ ಒಕ್ಕ ಇರ ಹೊರಪೋನ ಮರ್ತಿಗೆ ತಾಕೊಂಡು ಮರ್ತಿಗೆ 30,000 ಇಂಜೆಕ್ಷನ್ ಸಾಧಾರಣ 15-20,000 ನೆತ್ತೆ ಪರೀಕ್ಷೆಗೆ ಸಾಧಾರಣ 1,000 ಅವ್ರು ತಿಂಗಳು ವರ್ಮಸಾರ ಒಂದು ಗಂಡನ ನೆತ್ತೆರು ಸುಮಾರು ಒಂದು ತಿಂಗಳು ಟೆಸ್ಟ್ ಬಂದು ಒಂದು ಇಪ್ಪೋಡು ಪೋಯಿನ ಸರ್ತಿ ಮಕ್ಕ ನನ್ನೆಲ್ಲ ಒಂದು 5 ವರ್ಷ ಮನ್ಪೋಡು ಅಂತ 5 ವರ್ಷ ಮನ್ಪೋಡ್ತೇವೆ 30,000 ಓಡಿ 20 ನಾವು ತಲಸೇರಿ ಹಂಚಿ ಕೇರಳ ದಾಲ ಬೇಲ ಉಂಟು ದಾಲ ಅಂಬರ ಸ್ವಲ್ಪ ಸರಿ ಇಂಜಿನ ಮಾಡ್ಕೊಂಡು ಮಗಕ್ಲ ಬಂಗಂತೆ ಪಾಪ ಹೌದು ಮರ್ಮಾಲು ಬೇಲೆ ಬೂದು ಅಂತೆ ಹಿರಿಯರು ಬಿಡ್ತು ಬೋಡು ನಿಜ ಹಂಗೆ ಅಂದ 30,000 ತಿಂಗಳು ತೀವರ್ದ ಬೊಕ್ಕ ಮಂಜಿ ತಿನ್ನೋಡು ಇಲ್ಲದಲ್ಲೋ ಇಲ್ಲದಲ್ಲೋ ಉಂಟು ಬಕಾರಿಗೆ ಅವೇ ಇತ್ತು ವಾತಲ ಉಂಟು ಅಂತ ಪೂರ ಸೀಕ್ಲೊಟ್ಟು ಅದು ಬಂಡಾರಿ ತುಂಬ ಇತ್ತು ಮರ್ದುಂಡಾನು ಕಮ್ಮಿ ಹೊರಗೊಂಡಾಗನೇ ಕುಡ್ಲಾಡಿ ಮಾಡ್ತಾವ ಕುಡ್ಲಾಗ ಮೆಡಿಕಲ್ ದಾಟನೆ ಜಾಸ್ತಿ ಓಪನ್ ಖರ್ಚು ಈಗ ತುಂಬ ಹೆಂಗಿನ ಮಾಡ್ಕೊಂಡಿರ್ತಾರೆ ನಲ್ಪಲ ಬೀದಿ ಇಲ್ಲ ಕೇರಳ ಉಂಟು ಅಂದ ಮಳೆ ಮಳೆ ನಮಗೆ ಬೇಳೆ ಬೇಳೆ ತೂಕ ಇದೆ ಒಂದು ಕೊಂಜದ ಒಂದು ತೂಕ ಹೌದು ಒಂದು ಬೇಣಿಚ್ಚನೆ ಬೀಯರ ಬಂದು ಆಸ್ಪತ್ರೆಗೆ ಹೋಗಂಡು ಬುಕ್ಕಲೊಂದು ಯಾರು ನಂಬ್ಕೊಂಡು ಬುಕ್ಕಲೊಂದು ವಾರ ಬೇಲೆ ಬೆಲೆ ಹೋದಲ್ಲ ಮನಸ್ಸಿಗೆ ಹೋಗಿ ಡಾಕ್ಟರ್ ಗೊತ್ತಾಗ ಡಾಕ್ಟರ್ ತಿಪ್ಪಾಯ ಕಾಸರಗೋಡು ಗೌರ್ಮೆಂಟ್ ಆಸ್ಪತ್ರೆ ಅಲ್ಪ ಕೊಟ್ಟು ಕೊನಾಗ ಅದೇ ಬೋರ್ಡ್ ಮೇಲೆ ತಲೆ ಸೇರಿ ಬೋರ್ಡ್ ಮೇಲೆ ಅದಕ್ಕೆ ಹೋಗಿ ಅದು ಅಡ್ಮಿಟ್ ಆಗಿ ವಾಪಸ್ತಾನೆ ಮಾಡ್ತಾರೆ 40,000 ರೂಪಾಯಿ ವಾಪಸ್ತಾನೆ ಅಪ್ಪಾಗ 7 ತಿಂಗಳು ದುಂಡು 7 ತಿಂಗಳು ಅವ್ಳು ಏರ್ಲೈತಿ ಇಲ್ಲ ಅಲ್ಲಿ ಪೊಂಜನಕ್ಕೆ ಬೇರೆ ಏರ್ಲೈತಿ ಹಿರೇ ಗಾಡಿಗೆ ಅಂತಾರವ್ರ ತೀರು ನರ್ಮಲ್ ಎಡ್ಡೆ ತಿಂತಾರೆ ಮಗಲ್ಲ ಕಾಣಿ ಅಂದು ಎಡ್ಡೆ ಮರ್ಮಾಲ್ ತಿಂತಿದ್ದೇವೆ ಅಂದು ಕುಜಾಲ್ ಬುರಾಯ್ಕು ಆಪ್ರೇಷನ್ ಆವಡ ದುಂಡು ತೆತ್ತಾರೆ ಇಂಜೆಕ್ಷನ್ ಸಣ್ಣ ಕೊಯ್ಯಿ ಇಲ್ಲ ತೆಕ್ಕನಾಕ ಬರ್ತೀನಿ ನಾನಲ್ಲ 5 ವರ್ಷದ ಮರ್ದ ಹೌದು ಅಂದು ಅಲ್ಪ ಪೂರ ಕೇರಳ ಪೂರ ಏತೆ ಹೆಲ್ಪ್ ಮಾಡ್ತೀರಿ 1,000 2,000 5,000 ಒಟ್ಟು ಪಂಚಾಯತಿ ಪೂರ ಇತ್ತಲ್ಲ ಅಲ್ಪ ಪಂಚಾಯತ್ ಹಾಕು ಏರು ಪಂಚಾಯತಿ ಇದಾವೆ ಕೇರಳ
ಮುಸ್ಲಿಮ್ಸ್ ತೂಲೆ ಫ್ರೆಂಡ್ಸ್ ಮುಸ್ಲಿಮ್ಸ್ಗೆ ಪಂಚಾಯತಿ ಡುಲ್ಲೇರ್ಗೆ ಕೇರಳಡ್ ಏತೆ ಎಡ್ಡೆ ಉಲ್ಲೇರ್ತುಲ್ಲೆ ಪಾಪ ಆ ಮಕ್ಳೇನು ದೂರು ಅಂಚೆ ಅಂಚೆ ಬಂಡದ್ದು ಈ ವಿಡಿಯೋ ಅಂಚಿಲ ಕಡಪುರೋಡು ಮಾತೆರ್ಲ ನಿಗುಲು ಜಯಂತಿ ಅಂಚಿಲ ಕಡಪುರೋಡು ಅರೆಗ್ ಅರ್ನ ಬಂಡೇರತ ಮೇರು ಆರ್ಲೊಂದು ಜನ ಕಡಪುರಿ ಅಡ್ಡ ಏತು ತೀರ್ಂಡು ಆತು ಈ ವಿಡಿಯೋ ಶೇರ್ ಮಲ್ಪುಲೆ ನಾನು ಬೇತೆಂಜಲ್ ಪನ್ಪುಜಿ ಫ್ರೆಂಡ್ಸ್ ಕಮೆಂಟ್ ಶೇರ್ ಮಲ್ಪುಲೆ ಬೊಕ್ಕ ನಿಖಿಲ್ ಎಂಜಿ ನಾನು ಕಮೆಂಟ್ ಮಾಡಲಿ ಎಂಕ್ಲೇಗೆ ಬಿಜೆಪಿ ಕಾಂಗ್ರೆಸ್ ಹಾಕಿಲ್ ಅವು ಪಕ್ಷ ತೂತು ಜೇರ್ಗೆ ಮಾತೆರ್ಲ ಕೊಡ್ತೇರು ಪಾಪ ಬನ್ನೊಂದುಲ್ಲೇರು ಮೇರು ದಯ ಮಲ್ತದು ಮೆರ್ನೊಂಜಿ ಬಂಗೊಂತೂದು ಮಾತೆರ್ಲೆ ಹೆಲ್ಪ್ ಮಲ್ಪುಲೆ ಎಂಗುಲ ಅನ್ನ ಕಂಡನೆ ನನ್ನ ಅಲ್ಲ ಜಯಂತಿಯನ್ನ ಮೆರ್ನ ಮಗನ ಒಂದು ಸ್ಕ್ಯಾನರ್ ಪಾಡುವ ಮಾತೆರ್ಲೆ ಹೆಲ್ಪ್ ಮಲ್ಪುಲೆ ಫ್ರೆಂಡ್ಸ್ ಅರೆಂಜಿನ ಪನ್ನೊಂದುಲ್ಲೇರು ಬಂದ ಕೇರಳಡ್ಲ ಒಂದು ಹೆಲ್ಪ್ ಮಾಡ್ದೇರ್ಗೆ ಅರೆಗೆ ಅಂಚದು ಪುರ ನಮ್ಮನ್ನ ಯೂಟ್ಯೂಬ್ ಏರ್ ಪುರ ನಿಕ್ಕುಲು ಪುರ ತೂವೊಂದುಲ್ಲಾರ ಅಕ್ಕಲು ಅಂತ ಎಂಕ್ಲೆ ಹೆಲ್ಪ್ ಮಲ್ಪಲೇನು ಪನ್ನೊಂದುಲ್ಲೇರು ಪಾಪ ದಯ ಬಂಡ ಅರ್ನ ಮಗೆಯೆಲ್ಲ ಇಲ್ಲು ಪುರ ಕಟ್ಟದ್ದು ಐತಲೋನೆ ಕಟ್ಟರೆ ಉಂಟು ಮರ್ಮಲ್ಲ ಪಾಪ ಓಲ್ ಒಲ್ಪ ಬೇಲೆ ಲೆಕ್ಕರ ಅಡ್ಡೆ ಪೋದು ಮಾಮಿನ ತೂಡು ಇಂಚಿರ್ದು ಮಧ್ಯಾಹ್ನ ಒಟ್ಟ ಬೇಲೆ ಹೋದು ಮಧ್ಯಾಹ್ನ ಒಟ್ಟ ಬೇಲೆ ಹೋಗ್ಪೋಲ ಇದು ಇತ್ತುಂಡು ಅಲ್ಲ ಹೋಗ್ಪೋಲ ಅಂಚ ದಾರ ಪನ್ನೊಂದು ಪನ್ಪುನ ಎಣ್ಣೆ ಬಂಡ ನಿಕ್ಲು ಏರಂಡಲು ಅಂತ ಎಂಗೆ ಹೆಲ್ಪ್ ಮಲ್ಪುಲೆ ಕಂಡು ನಿಕುಲು ಒಂಜಿ ಎಂಕುಲು ಅರ್ನ ಮರ್ಮಲ್ನ ಅಕೌಂಟ್ ನಂಬರ್ ಮಾಡುವ ಒಂದು ಐನಾತು ಒಂಜಿ ಹೆಲ್ಪ್ ಮಲ್ಪುಲೆ ಫ್ರೆಂಡ್ಸ್ ಪಾಪ ಅಮ್ಮ ಎಂಕ್ಲೆಗ್ಲ ಮೆರ್ನಂಚಿ ನಮ್ಮ ಎಂಕ್ಲೆಗ್ಲ ಉಲ್ಲೇರು ನಮಕ್ ಎಂಕೆಂತು ದೀವು ಎಲ್ಲ ಪೂರ ಯೋಗ ಇಜ್ಜಿ ಮಾತೆರೆಗ್ಲ ದೀವು ಅಂದ್ರೆ ಯೋಗ ಇಜ್ಜಿ ಅಂಡ ಉಲ್ಲೇರು ಪಾಪ ನಮ್ಮಲ್ಲಿ 5 ವರ್ಷ ಮುಟ್ಟಾರೆ ಮರ್ದು ಮಲ್ಪೋಡಿಗೆ ಬೊಕ್ಕ 5 ವರ್ಷದ ಬೊಕ್ಕ ಮರ್ದು ಯಾವುದು ಪನ್ನೊಂದು ಉಲ್ಲೇರು ಬೊಕ್ಕ ಅರ್ಗುನ ಪೇರ್ಗೆ ಏನು ತಿಂಗೋಲ ಅಂದು ಸ್ಟಾರ್ಟ್ ಆದ ಕ್ಯಾನ್ಸರ್ ಪಾಪ ಅರೆಗೆ ಒಂಜಿ ಮಗೆಯೆಲ್ಲ ಮರ್ಮಲ್ಲ ಮಾತ್ರ ಕೈ ಕಾಲುಪ್ಪುನು ಬೊಕ್ಕ ಅರ್ನ ಯಜಮಾನ್ರೆಗೆಲ್ಲ ಹುಷಾರಿಜ್ಜಿಗೆ ಶುಗರ್ ಪೂರ ಬೇಲೆ ಪೂರ ಪಾರ ಹಾಪುಜಿ ಕೇರಳ ಡುಲ್ಲೇರು ಅಂಚದು ಪುನಃ ನಿಕ್ಲು ಮಾತೆರ್ಲ ಒಂಜಿ ಹೆಚ್ಚ ಕೊರ್ರಾಯ್ಜಿಂಡಲ ಫ್ರೆಂಡ್ಸ್ ಒಂಜಿ 50 ದಂಡಲ ಕೊರ್ದು ಒಂಜಿ ಮಾತೆರ್ಲ ಹೆಲ್ಪ್ ಮಲ್ಪುಲೆಲ್ಲ ಇಂತೊಂದು ಪನ್ನೊಂದುಲ್ಲೇರು ಹೆಲ್ಪ್ ತೂಲೆ ಪಾಪ ಇಂತೊಂದುಲ್ಲೇರು ನಿಕ್ಲು ಮಾತೆರ್ಲ ಒಂಚೂರು ಸಹಾಯ ಮಲ್ಪುಲೆಂದು ಪನ್ನೊಂದುಲ್ಲೆ ನಾನು ಅವೊಂದು ಸೀಟ್ ಬತ್ತುಂಡು ಓಲ್ಲ ಇಲ್ಲು ಉದ್ದಾರ ಆತು ನಂದು ಇಜ್ಜಿ ನಮ್ಮ ಲೆಕ್ಕನೆ ಒಂಚೂರು ಹೆಲ್ಪ್ ಮಲ್ಪುಲೆ ಮಾತೆರ್ಲ ಒಲೆಂತುಲ್ಲೆ ಎಲ್ಲ ಪಾಪ ದಮ್ಮೋಡುಲ್ಲೆ ಎನ್ನ ಪೆಂಡು ಮೋಲು ಒಂಜಿ ಲೆಕ್ಕ ತೊಂಡ ದುಂಬು ಇತ್ತೆ ಬೇಲೆ ಬರ್ರೆ ಆ ಒಂದಿಜ್ಜಿ ಅಲ್ಲಲ್ಲ ಕಾರು ಪೂರ ಬೇಲೆ ಅಂಚೆ ಅದು ಪುನಃ ಓಲಿಂಚ ಲೆಪ್ಪುನ ಬೇಲೆ ಕೂಲಿ ಬೇಲೆ ಪಾಪ ಪೋಪೋಲ ಅಂಡ ಮಾಮಿನ ತೂ ಒಂದುಲ್ಲು ಇತ್ತ ಕಾಲೋಡೆರ್ಲ ಮಾಮಿನ ಹಾಕ್ಲೇನು ತೂಪನಾಕ್ಲು ಇಜ್ಜಿ ಅಂಚೆ ಅದು ಪುನಃ ಮಾತೆರ್ಲಾರೆಗೆ ಹೆಲ್ಪ್ ಮಲ್ಪುಲೆಂದು ಬನ್ನೊಂದುಲ್ಲ ಎಂಜಿನೆಮ್ಮ ಇರೋ ಪುದಾರು ಪದ್ಮಾವತಿ ಕುಲಾಲ್ ಪದ್ಮಾವತಿ ಕುಲಾಲಂದು ಪಾಪ ಅಂಡ ನಮಕ್ ಜಾತಿ ಪೂರ ಬೊಡ್ಚಿ ಆಂಡಲೆ ಅಂತ ಅಂದಿನಿ ಒಂಚೂರು ಮಾತೆರ್ಲ ಹೆಲ್ಪ್ ಮಲ್ಪುಲ್ಲೆ ಅಕ್ಕಲ್ನ ಸಂಘ ಸಂಸ್ಥೆ ಪೂರ ಉಂಡಾತ ಅಲ್ಪದಾಕೆಲ್ಲ ಅಲ್ಪದಾಕೆಲ್ಲ ಪೂರ ಈ ಯೂಟ್ಯೂಬ್ನು ಏರ್ ಪೂರ ತೂವೊಂದುಲ್ಲಾರ ಅಕ್ಕಲ್ನ ನೆತ್ತ ಸಂಘದಾಕ್ಲೆ ಪೂರ ಕಡಪುರ್ಲೆ ಈ ವಿಡಿಯೋನು ಮಾತೆರ್ಲ ಕಡಪುರ್ದು ಮಾತೆರ್ಲ ಒಟ್ಟುಗಾದು ಅರೆಗೊಂತೆ ಒರಿಯೊರಿ ಹಾಕುಜ್ಜಿ ಒಂದು ಒಟ್ಟುಗು ಪಂಡ ಮಾತೆರ್ಲೊಂಜಿ ನೂದು ಒಟ್ಟುಗಾದ ಅರೆ ಮಾತೆರ್ಲೊಂದು ಹೆಲ್ಪ್ ಮಲ್ಪುಲೆ ಮೆರ್ನ ನಂಬರ್ ಪಾಸ್ಬುಕ್ ಅಕೌಂಟ್ ನಂಬರ್ ಅಂತ ಪಾಡೊಂದುಲ್ಲೆ ತೀರ್ತುಡು ಅಕೌಂಟ್ ನಂಬರ್ ಪಾಡೆ ಮಾತೆರ್ಲ ನಿಕ್ಕುಲು ಒಂಜಿ ಹೆಲ್ಪ್ ಮಲ್ಪುಲೆ ಫ್ರೆಂಡ್ಸ್ ತಿಂಗಳು 30,000 ಆಪುಂಡು ಮತ್ತೆ ಮಾತೆರ್ಲ ಕೂಡ್ದು ಹೆಲ್ಪ್ ಮಲ್ಪರ್ನ ಒಂಜಿ ಸರ ಮಾತೆರ್ಲ ಒಂದು ಹೆಲ್ಪ್ ಮಲ್ಪುಲೆ ದಾಯಪಂಡಾರೆ ಮಸ್ತ್ ಖರ್ಚುಂಡರೆ ಬಂಡಾರ್ನ ಬೊಕ್ಕೊಂಜಿ ಮಗೆಲಾಯಗು ಸರ್ ಒಂದಿಜ್ಜ ಇಲ್ಲ ಒರಿಯೇ ಬೆಂಗುದ ಹೊಡಿತೆ ಮುಲ್ಪ ಅಂಚ ಇನ್ನು ಕಂಡನ ಸ್ಕ್ಯಾನರ್ ಕೊರ್ಪ
ಐಕೊಂಚು ನಿಮ್ಮಂತುಲಿ ಎಲ್ಪ ಅನ್ಪುಲಿ ಇಂಗ್ಲೆ ಮಾತೆಲ್ಲ ಸೇರ್ದು